ಶ್ರೀ ದುರ್ಗಾ ಪರಮೇಶ್ವರ ದೇವರ ಆಶೀರ್ವಾದ ತಮ್ಮ ಕ್ಷೇತ್ರದ ಇತಿಹಾಸ ಪ್ರಸಿದ್ಧವಾದ ಅರಸು ಕಮಲಗೆ ಮೂರ್ತಿ ಸೀಮೆಯ ಅರಸು ಕಮಲಗೆ ಫೈನಲ್ ಕಾರ್ಯಕ್ರಮ ಬಲವಲ್ಲ ವಿಭಾಗದ ಪಟ್ಟಾಯಕರ ನಂದಲಿಗೆ ಶ್ರೀಕಾಂತ ಭಟ್ರನಲ್ಲಿಗೆ ಮೂಡಲಕರ ಪಟ್ಟಾಯಕರ ನಂದಲಿಗೆ ಶ್ರೀಕಾಂತ ಭಟ್ರ ಉನ್ನತ ಮಂಡಲಿಗೆ ಬೊಮ್ಮರಾನ ಬೈಲು ಒಂದು ಕ್ಷೇತ್ರ ಮೂಡಲಕರ ಅರಕರ ಕೈಯಲ್ಲಿ ವಿಚಾರ ಶಾಸ್ತ್ರ ಶ್ರೀನಿವಾಸ್ ಗೌಡೆ ಪಲ್ಲಳ್ಳಿ ವಿಭಾಗದ ಫೈನಲ್ ಪ್ರವೇಶ ಮಾತ್ರ ಮಾಳಕಲ್ಲೇರಿ ಭರತ್ ಶರತ್ ಚಂದ್ರನಿಗೆ ಬಂಡಾಯದಕರ ಉಡಾಯದಕರ ಬೊಮ್ಮನ ಬೆಟ್ಟು ಯುವಭಾಂತದ ಮೇಲೆ ಬಂಡಾಯದಕರ ಮಾಳಕಲ್ಲೇರಿ ಭರತ್ ಶರತ್ ಚಂದ್ರನಿಗೆ ವಿಜಯಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಚಂದ್ರ ಉಡಾಯದಕರ ಬೊಮ್ಮನ ಬೆಟ್ಟು ಯುವಭಾಂತದ ಮೇಲೆ ಬೈಂದೂರು ಹರೇಶ್ ಪೂಜಾರ್ ನಾಡ ತೋಲು ಶಬ್ದ ಬ್ಯಾಂಡ್ ಅಗೌಜಿ ಗಮ್ಮತ್ತೆ ಹೊಸ ಶಬ್ದ ಬರ್ತದೆ ವಾಲಗದ ಶಬ್ದಕ್ಕೆ ಈಗ ವಾಸ್ತು ಶಕ್ತಿ ಬರ್ಬೋದು ಮೇಲೆ ನಮ್ಮನ್ನ ದುಃಖದ ಪೂರ್ವಜರು ಹಿರಿಯರ ಸತ್ಯ ಇಲ್ಲ ಆ ಕಪ್ಪಳಗೆ ನಾಡತೋದ ಶಬ್ದಕ್ಕೆ ನೋಡೋದ್ರಿಂದ ಮೂರ್ತಿ ಮೇಲೆ ಅರ್ಧ ಕಮಲನಕ್ಕೆ ಸಿಕ್ಕರ ಸಾಧ್ಯ ಈ ಕಲಾವಿದರನ್ನ ಗೌರವಿಸ ಆ ಪ್ರಾಯದ ಊರಿನ ಶಾಲೆಗೆ ಹೋಗಂದೆಲ್ಲ ಆ ತಾಳಬದ್ಧವಾದ ಡೋಲುವಾದನ ಭಾರತ ಕಲಾವಿದರನ್ನ ಮಾಡಬಲ್ಲೆ ಆ ಕೊಳಲುವಾದ ಬಿಳುಪುರಂಚಿನ ವಯೋವೃದ್ಧರ ತಲೆ ಇಟ್ಟಂಚಿ ಸ್ವರ ಮಾಧುರ್ಯ ಉಂಟು ಒಂದು ಕಂಬಳ ಕ್ಷೇತ್ರದ ಹಿರಿಮೆ ಒಂದು ಗರಿಮೆ ಫೈನಲ್ ಪ್ರವೇಶ ಮಾಡಿದ ನಾರ್ಯಗತ್ತು ಕೋರ್ಟ್ ಬೈಲು ಕೋಳ್ಯಾರು ಸಂತೋಷ ಓಡಾಡಬೇಕಾರೆ ನಾರಾವಿ ಯುವರಾಜ್ ಜೈನ ಮುಂದಿನ ಮಂಡಲಕ್ಕೆ ಪಟ್ಟಾಯಬೇಕಾರೆ ಪಟ್ಟಾಯಕರಿತ ನಾರಾವಿ ಯುವರಾಜ್ ಜೈನ ಎಲ್ಲರ ಮಕ್ಕಳ ಹರಿಕೆರೆ ಉಡಾಯಕರಿತ ನಾರ್ಯಗತ್ತು ಕೋರ್ಟ್ ಬೈಲು ಗೋಳಾರು ಸಂತೋಷ ಪಟ್ಕಳ ಪಾಂಡು ಪ್ರವೇಶ ಮಾತ್ರ ಬೋಲರ್ ಸತೀಶ್ ರಚನೆ ಮಾತಾಡಲಿಕ್ಕೆ ಉಡಾಯ್ದಕ್ಕಾರೆ ಕಕ್ಕೆಬಲೋ ಬೆಂಗಾಲ ಬಾಬು ತಾನೆಪ್ಪಗೌಡರಲ್ಲಿಗೆ ಪಟ್ಟಾಯ್ದಕ್ಕಾರೆ ಪಟ್ಟಾಯ್ದಕ್ಕಾರೆ ಕಕ್ಕೆಬಲೋ ಬೆಂಗಾಲ್ ಬಾಬು ತಾನೆಪ್ಪಗೌಡರಲ್ಲಿಗೆ ಕಕ್ಕೆಬಲೋ ಬೆಂಗಾಲ್ ಕೃತಿಕ್ ಗೌಡರು ಉಡಾಯ್ದಕ್ಕರೆ ಬೋಲರ್ ಮತ್ತು ಸತೀಶ್ ರಚನೆ ಮಾತಾಡಲಿಕ್ಕೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆ ಸತೀಶ್ ರಡ್ಡ ಮುಡಾಯ್ದಕ್ಕಾರೆ ಕಕ್ಕೆಬದ ಬರಿಕಾಲ ಬಾಬು ತಾನೆಪ್ಪಗೌಡರಲ್ಲಿಗೆ ಪಡ್ಡಾಯ್ದಕ್ಕಾರೆ ಮುಡಾಯ್ದಕ್ಕರಿಂದ ಬೋಳದ ಗುದ್ದು ಸತೀಶ್ ರಡ್ಡ ನಂಬರ್ದಲ್ಲಿಗೆ ಬೇರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆ ಪಡ್ಡಾಯ್ದಕ್ಕರೆ ಕಕ್ಕೆಬದ ಬರಿಕಾಲ ಬಾಬು ತಾನೆಪ್ಪಗೌಡರಲ್ಲಿಗೆ ಬೇರೆ ಕಕ್ಕೆಬದ ಪೆರ್ಗಾಲ್ ಕೃತಿಕ್ ಗೌಡೆ ನಾಗರದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಾಡಿದ ಮುನ್ಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನಲ್ಲಿಗೆ ಪಟ್ಟಾಯ್ದಕ್ಕರೆ ಉಡಾಯ್ದಕ್ಕರೆ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನಲ್ಲಿಗೆ ಪಟ್ಟಾಯ್ದಕ್ಕರೆದ ಮುನ್ಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನಲ್ಲಿಗೆ ಬೇರೆ ಮಾಸಿಕಟ್ಟೆ ಕುಂದಬಾರನಡಿ ಸ್ವರೂಪೇರೆ ಉಡಾಯ್ದಕ್ಕರೆದ ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರನಲ್ಲಿಗೆ ಬೇರೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಫೈನಲ್ ಪ್ರವೇಶ ಮಾಡಿದ ಪಟ್ಟಾಯ್ದಕ್ಕರೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನರ್ಲು ಇರ್ಲೇನ್ ಗಿಡಮನಾರು ಮಾಸ್ತಿಕಟ್ಟೆ ಕುಂದಬಾರಂದಡಿ ಸ್ವರೂಪೇರೆ ಪಡ್ಡಾಯದ ಕರೆ ನನ್ನಲ್ಲಿಗೆ ಶ್ರೀಕಾಂತ ಭಟ್ರ ಒಂಜನ ಬರ್ತಿರ್ಲಿಕ್ಕೆ ಉಡಾಯಿದ ಕರೆ ಹರೆಕಲ ಕೈಡಲ್ಲಿ ಗೊತ್ತು ಮಿಥುನ್ ಎಂಬ ಒಂಜನ ಬರ್ತಿರ್ಲಿಕ್ಕೆ ಬಲ್ದ ಮೈನ್ ಮಲ್ಲರ ಫೈನಲ್ ಸಾಲೆ ಪಡ್ಡಾಯದ ಕರತ್ತ ಪಡ್ಡಾಯದ ಕರತ್ತ ನನ್ನಳಿಕೆ ಶ್ರೀಕಾಂತ ಭಟ್ರ ಒಂಜನ ಬರ್ತಿರ್ಲಿಕ್ಕೆ ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಲ್ಕಿ ಸೀಮೆದ ಅರಸು ಕಳದ ಬಲ್ಲದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ ಒಂದನೇ ಬಹುಮಾನ ತೀರ್ಪಡೈನ ಶ್ರೀಕಾಂತ ಭಟ್ರ ಒಂದನೇ ನಂಬರ್ದಲ್ಲಿ ಗಿಡ ಬಮ್ರಾನ ಬೈಲು ಒಂದ್ ಶೆಟ್ರೆ ಮುಡಾಯ್ದ ಕರೆಂಟ್ ಬತ್ತನ ಹರೆಕಲ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಒಂದನೇ ನಂಬರ್ದಲ್ಲಿಗೆ ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಲ್ಕಿ ಸೀಮೆದ ಅರಸು ಕಮಲದ ಬಲ್ಲಾಲ ವಿಭಾಗದ ರಡನೇ ಬಹುಮಾನ ರಡನೇ ಬಹುಮಾನದ ತೀರ್ಪರೈನ ಹರೆಕಲ ಕೈಡೇಲ್ ಗೊತ್ತು ಮಿಥುನ್ ಎಂ ರೈಕಲ್ನ ಒಂದನೇ ನಂಬರ್ದಲ್ಲಿ ಗಿಡ ಐನಾರೆ ವಿಜಾರ ಶ್ರೀನಿವಾಸ್ ಗೌಡರು 11:99 12:20 ಬಲ್ಲು ಬಗಡಿ 27 ಜೊತೆಯಲ್ಲಿ ಕುಟುಂಬ ಭಾಗವಹಿಸಿದ್ದ ಓ ಸತೀಶ್ ಉಸ್ಮಾರ್ ಪಡುಕ್ಕರೆ ಮಾಳಕಲ್ಲೇರಿ ಭರತ್ ಶೆಟ್ಟರ್ ನೆರಳಿಗೆ ಮೂಡುಕರೆ ಬೊಮ್ಮರಬೆಟ್ಟಿ ಬಾಂಧವರ ನೆರಳಿಗೆ ಬಲ್ಲುಗೈಲರ ಫೈನಲ್ ಸಾಲೆ ಪದಾಯದ ಕರೆತ ಪದ್ದಾಯದ ಕರೆತ ಮಾಳಕಲ್ಲೇರಿ ಭರತ್ ಶೆಟ್ಟರ್ನ ಇರಲು ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಲ್ಕಿ ಸೀಮೆದ ಅರಸು ಕಮಲದ ಬಲದ ಎಲೆ ವಿಭಾಗದ ಒಂದನೇ ಬಹುಮಾನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ನೆರಳಿಗೆ ಒಂದನೇ ಬಹುಮಾನದ ತೀರ್ಪಡೈನ ಮಾಳಕಲ್ಲೇರಿ ಭರತ್ ಶರತ್ ಶೆಟ್ಟರ್ ನೆರಳಿಗಿಡ ಐನಾರೆ ಬಜಗೋಲಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರೆ ಮೂಳಾದ ಕರೆಂಟ್ ಬತ್ತನ ಬೊಮ್ಮರಬೆಟ್ಟು ಯುವಾಂದವರ ನೆರಳಿಗೆ ಇತಿಹಾಸ ಪ್ರಸಿದ್ಧವಾಯಿನ ಮೂಲ್ಕಿ ಸೀಮೆದ ಅರಸು ಕಮಲದ ಬಲದ ಎಲೆ ವಿಭಾಗದ ರಡ್ಡನೇ ಬಹುಮಾನ ಎರಡನೇ ಬಹುಮಾನದ ಬೊಮ್ಮರಬೆಟ್ಟು ಯುವಾಂದವರನ್ನ ಎರಡನೇ ಗಿಡ ಐನಾರೆ ಬೈಂದೂರ್ ಕೇರ್ಗಾಲ್ ಗರಡಿ ಮನೆ ಹರೀಶ್ ಪೂಜಾರ್ ಬೋರದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಮೂಡು ಕರೆಕ್ಟ್ ಕಟ್ಟಬದ ಬೆಂಗಾಲ್ ಬಾಬು ತನಿಯಪ್ಪ ಗೌಡರ್ನಲ್ಲಿ ಬಡು ಕರೆಕ್ಟ್ ನಾಮರದ ವಿಭಾಗದ ಫೈನಲ್ ಸ್ಪರ್ಧೆ ಪಟ್ಟದ ಕರೆತ್ತ ಪಟ್ಟದ ಕರೆತ್ತ ಪಟ್ಟದ ಕರೆತ್ತ ಕಕ್ಕಬದ ಬೆರಂಗಾಲು ಬಾಬು ತನ್ಯಪ್ಪ ಗೌಡರ್ನಲ್ಲಿಗೆ ಮೂಲ್ಕಿ ಸೀಮೆದ ಅರಸು ಕಮಲದ ನಾಮರದ ವಿಭಾಗದ ಇನ್ನಿತ ಕೂಟದ ಒಂದನೇ ಬಹುಮಾನ ಮೂಡು ಕರೆಟ್ ಬತ್ತನ ಬೋರದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ನಲ್ಲಿಗೆ ಇಳಿತ ಕೂಟದ ನಾವರದ ವಿಭಾಗದ ಎರಡನೇ ಬಹುಮಾನ 11.91 12.79 ಒಂದನೇ ಬಹುಮಾನ ತೀರ್ಪಡೈನ ಕಕ್ಕಬದ ಬೆರಂಗಾಲು ಬಾಬು ತನ್ಯಪ್ಪ ಗೌಡರ್ನ ನಾವರದ ವಿಭಾಗದಲ್ಲಿ ಗಿಡನಾರೆ ಕಕ್ಕಬದ ಬೆರಂಗಾಲು ಕೃತಿಕ್ ಗೌಡರು ಮನಿ ಪೂಜಾರಿ ವರಿಲ್ಲ ತಾಟಿ ಬೊಟ್ಟು ಜಾರ ಎರಡನೇ ಬಹುಮಾನ ತೀರ್ಪಡೈನ ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಗಿಡನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗರು ಅಂದ ಶನಿವಾರ ಐತಾರ ಸೋಮವಾರ ಮಂಗಳವಾರ ನಾರೆ ಗುತ್ತು ಕೋತ ಬಲ್ಲಗಲು ಮೂಡು ಕರೆಕ್ಟ್ ನಾರಾ ವಿಧಗಲೇ ಪಡು ಕರೆಕ್ಟ್ ಅಡ್ಡಬಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಪಡ್ಡಾದ ಕರೆತ್ತ ಪಡ್ಡಾದ ಕರೆತ್ತ ಪಡ್ಡಾದ ಕರೆತ್ತ ನಾರಾವಿ ಯುವರಾಜ್ ಜೈನ್ರನ ಒಂದನೇ ನಂಬರ್ದಲ್ಲಿಗೆ ಇತಿಹಾಸ ಪ್ರಸಿದ್ಧವಾದ ಮೂಲ್ಕಿ ಸೀಮದ ಅರಸು ಕಮಲದ ಅಡ್ಡಬಲ್ಲ ವಿಭಾಗದ ಇನ್ನಿತ ಕೂಟದ ಒಂದನೇ ಬಹುಮಾನ ಮೂಡು ಕರೆಟ್ ಬತ್ತನ ನಾರೆಗುತ್ತು ಕುಮೆತ್ತ ಬೈಲು ಬೋಲಿಯಾರು ಸಂತೋಷ್ ಕುಮಾರ್ ರೇಖ ಇರ್ಲಿಗೆ ಇನ್ನಿತ ಕೂಟದ ಅಡ್ಡಬಲ್ಲ ವಿಭಾಗದ ಎರಡನೇ ಬಹುಮಾನ ಒಂದನೇ ಬಹುಮಾನ ತಿರುಪಡೆನ ನಾರಾವಿ ಯುವರಾಜೇಂದ್ರನ ಒಂದನೇ ನಂಬರ್ದಲ್ಲಿ ಎಂಗಿಡನಾರೆ ಬರ್ಕಳ ಹರೀಶ್ ಎರಡನೇ ಬಹುಮಾನ ತೀರ್ಪಡೆಯ ನಾರೇಗೊತ್ತು ಕುವೆತ್ತ ಬೈಲು ಗೋಲಿಯಾರು ಸಂತೋಷ್ ಕುಮಾರ್ ರೈಕಲ ಅಡ್ಡಬಲದರ್ಲಿನ ಬಲಾಡಿ ಮುಟ್ಟಿನಾರೆ ಬಡ್ಕಲ ಪಾಂಡು 11.91 14.43. ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟಿ ನೆರಳು ಬಡ್ಡದ ಕರೆಕ್ಟ್, ನಲ್ಲೂರು ಬಜಗೋಲಿ ಶಿವಪ್ರಸಾದ್ ನಿಲ್ಲ ದಿನೇಶ್ ಭಂಡಾರ್ ನೆರಳು ಮೂಡದ ಕರೆಕ್ಟ್. ನಾವರದಲ್ಲಿ ಭಾಗದ ಫೈನಲ್ ಸ್ಪರ್ಧೆ ಪಡ್ಡದ ಕರೆತ್ತ ಪಡ್ಡದ ಕರೆತ್ತ ಪಡ್ಡದ ಕರೆತ್ತ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟಿ ನೆಲ್ಲಿಗೆ ಭಾಗವಹಿಸಿ ನಾವರದಲ್ಲಿ ಭಾಗದ ಸೊನ್ಪತ್ತ ಒಂಜಿ ಜೊತೆ ಮೂಡೇ ಪಡ್ಡೆ ಜೋಡುಕರೆ ಕಮಲ ಕೂಟದ ಇಣಿತ ಕೂಟದ ಒಂದನೇ ಬಹುಮಾನ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟಿ ನೆಲ್ಲಿಗೆ. ಮೂಡು ಕರೆಟ್ ಮತ್ತನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲ್ಲ ದಿನೇಶ್ ಭಂಡಾರ್ ನೆಲ್ಲಿಗೆ ಇಣಿತ ಕೂಟದ ನಾವರದಲ್ಲಿ ಭಾಗದ ಎರಡನೇ ಬಹುಮಾನ. ಒಂದನೇ ಬಹುಮಾನ ತಿರುಪಡೆನ ಮುನಿಯಾಲ ಉದಯ ಕುಮಾರ್ ಶೆಟ್ಟಿನ ಎರಲನಗಿಡನಾರು ಮಾಸ್ತಿಕಟ್ಟೆ ಕುಂದಬಾರಂದಡಿ ಸ್ವರೂಪಿರೆ. ಎರಡನೇ ಬಹುಮಾನ ತಿರುಪಡೆನ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ದಿನೇಶ್ ಭಂಡಾರ್ ಎರಲನಗಿಡನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗರು 12.07 12.61. ಬಹುಮಾನ ಪಡೆಯ ಇರಲಿ ಯಜಮಾನರಾಗ್ಲಿ ಇರ್ಲಿನ ಗಿಡನಾಗ್ಲಿ ತೀರ್ಪುಗಾರನಾಗ್ಲಿ ಮಾತಿರ್ಲ ಅರಮನೆತ ಚಾವಡಿಗೆ ಬರಡು ಬಂದ ವಿನಂತಿ ಮಲ್ತೊಂದಲ್ಲ.